वक्रतुंड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। ಚಿನ್ನು, ಈ ನಿಜವೇ ನಾನು ನಿನ್ನೊಟ್ಟಿಗೆ ಇತ್ತಿನಾಲು ನಿನ್ನನ್ನು ನಾ ಹಿಡಿದು ಕಡೆ ಮಲ್ತೊಳ್ದಲ್ಲ, ನಿನ್ನ ಕಿಡ್ನಿ ಮಾರ್ದು ಅಲೆಗೋಸ್ಕರ ಕಾಸು ಕೊಂತು ಕೊರಿಯ ವಯಸ್ಸನ್ನು ಮದ್ಮೆ ಹೊಡಿತೀನಿ ಯಾನತ್ತು ಈಂಬೆ ಚಿನ್ನು. ಮಾಮಣ್ಣ ಯಾನು ಕೊಲೆ ಮಲ್ತದು 14 ವರ್ಷ ಜೈಲ್ಡ್ ಕುಲ್ದಿನಾಯೆ. ಈತು ಪೊರ್ಲುದ ಪೊಣ್ಣನು ಯಾನು ಮದ್ಮೆ ಅಂಡ ಏನಡ್ದು ಸಾಂಕೇರೆ ಅವೆ ಎನ್ನ ಎಲ್ಲೆ ಪ್ರಾಯಡು ತೆರಿಯಂದೆ ದುಡುಕುದು ತಪ್ಪು ಮಲ್ತೆ. ಜೀವನ ಪಂಡ ದಾದ ಪಂದು
ಜೈಲು ಪೋಯಿ ಬೊಕ್ಕನೆ ಗೊತ್ತಾಂಡು ಆಂಡ ಜೈಲಿರ್ದು ಪಿದೈ ಬತ್ತಿ ಬೊಕ್ಕ ಎಡ್ಡೆ ನರಮಾನಿ ಆವಡು ಪಂದು ಎನ್ನದಿತ್ತೆ ಅಂಡ ಈ ಸಮಾಜರು ಒರಿ ಕೊಲೆಗಾರೆ ಕಲುವಗು ದಾದ ಪನ್ಪೇರು ಪಂದು ಗೊತ್ತುಂಡು ಮಾಮಣ್ಣ ಅಂಚಾದು ಪನಗ ಎನ್ನಲ ಇರ್ನಲ ಸಂಬಂಧ ಇಂಚೆನೊಪ್ಪುಂಡು ವೈಶು ಯಾನು ಎಡ್ಡೆ ನರಮಾನಿಯಾತೆ ವೈಶು ನನ್ನ ಎಂಕ್ಲೇರಿಗಳ ದಾದ